ನಮಸ್ಕಾರ ನಮ್ಮ ಆಚಲ್ಗೆ ನಿಕಲಿ ಸ್ವಾಗತ. ಇನಿ ನಮ್ಮ ವೆಜಿಟೇಬಲ್ ಉತ್ತಪ್ಪ ಮನ್ಪುನೆಂಚ ಅಂತೂಕ ಒಂದೇನು ಒರಿದಿನ ದೋಸೆದ ಬಂದಡ್ಲ ಮನ್ಪೊಲಿ. ಇತ್ತೆ ರಡ್ಡು ಲೋಟದಾತ ದೋಸೆದ ಬಂದಗೆ ತೊನ್ಲಿ ನೆಟ್ ಐನಾಜಿ ಉತ್ತಪ್ಪ ಮನ್ಪೊಲಿ. ದೋಸೆದ ಬಂದ ಮನ್ಪುನೆಂಚಂದು ಎನ್ನ ದುಂಬುದ ವಿಡಿಯೋಡು ತೋಚ್ಪದೆ. ಆ ವಿಡಿಯೋದ ಲಿಂಕ್ ಡಿಸ್ಕ್ರಿಪ್ಷನ್ಡ್ ಕೊರ್ತುಂಡು. ಇತ್ತೆ ಐಕ್ ಸಕ್ಕರೆ ಬೊಕ ಒಂತೆ ಉಪ್ಪು ಪಾಡ್ದು ಅದಾಟ್ ಕಲಪುಲೆ. ಇತ್ತೆ ಒಂಜಿ ಬಾಜನಗ್ ಒಂಜಿ ಲೋಟದಾತು ಸಣ್ಣ ಮೂರ್ದಿನ ನೀರುಳ್ಳಿ, ಅರ್ಧ ಲೋಟದಾತು ಸಣ್ಣ ಮೂರ್ದಿನ ಟೊಮೆಟೊ, ಮೂಜಿ ಮಲ್ಲ ಚಮಚದಾತು ಸಣ್ಣ ಮೂರ್ದಿನ ಕ್ಯಾಪ್ಸಿಕಮ್, ಅರ್ಧ ಲೋಟದಾತು ಬೆರೆಸಿದಿನ ಕ್ಯಾರೆಟ್, ರಡ್ಡು ಮಲ್ಲ ಚಮಚದಾತು ಸಣ್ಣ ಮೂರ್ದಿನ ಕೊತ್ತಂಬರಿ ಸೊಪ್ಪು, ಒಂತೆ ಉಪ್ಪು ಬೊಕ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿ ಪೊಡಿ ಪಾಡ್ದು ಕಲತದು ಸೈಡ್ಗೆ ತೀಲೆ. ಇತ್ತೆ ದೋಸೆದ ಕಾವಲಿನ ಬೆಚ್ಚಗದೀದು ಐಕೆ ಎಣ್ಣೆ ಪೂಜೆಲೆ. ಕಾವಲಿ ಬೆಚ್ಚಾಯಿನ ಬೊಕ ಐಕೆ ಒಂಜಿ ಕೈಲ್ದಾತು ಬಂದ ಮೈಪುಲೆ ಬಂದ ನಿತ್ತನೆ ಪೂಜೆರೆ ಪೋಡ್ಚಿ. ಇತ್ತೆ ಐತ ಮಿತ್ತು ನಮ್ಮ ರೆಡಿ ಮಂತದೀತಿನ ತರಕಾರಿದ ಮಿಕ್ಸ್ ಪಾಡೋಡು. ಇತ್ತೆ ಕೈಟ್ ಹದಾಟ ತಟ್ಟದು ಬಂದನ ಸ್ಪ್ರೆಡ್ ಮಲ್ಪಲೆ. ಐತ ಮಿತ್ತು ಒಂಜಿ ಚಮಚದಾತ ಎಣ್ಣೆ ಮೈತದು ಮುಚ್ಚಳ ಮುಚ್ಚದು ಲೋ ಫ್ಲೇಮ್ಡ್ ಕಾಯರದೀಲೆ. ಇತ್ತೆ ಉತ್ತಪ್ಪದ ಒಂಜಿ ಬದಿ ಕಾಯಿನ ಬೊಕ ಅವೆನ್ ಮಗತು ಪಾಡ್ದು 3-4 ನಿಮಿಷ ಕಾಯರದೀಲೆ. ಉತ್ತಪ್ಪದ ರಡ್ಡು ಬದಿಲ ಕಾಯಿನ ಬೊಕ್ಕ ಅವೆನ ಕಾವಲಿರ್ದು ಲಕ್ಕಲಿ. ಇತ್ತೆ ರುಚಿ ಆಯ್ನ ವೆಜಿಟೇಬಲ್ ಉತ್ತಪ್ಪ ರೆಡಿ ಆತದು. ಮುಂದೆನ ಕಾಂಡೆ ತಿಂಡಿಗ್ ಈ ಜನ ಬಯ್ಯ ಚಾಕ್ ಹೊರ ಮಂತು ತೂಲೆ.